ಕರಾವಳಿ ಜಿಲ್ಲೆಲೆಡು ಭಾರೀ ಬರ್ಸ ಬರೊಂದಿತ್ತನಲ ಒಡಿಪುದ ಅಲೆವೂರುಡೊಂಜಿ ಕೆಸರ ಕಣ್ಣದ ಪರ್ಬ ಗಮ್ಮತೆ ಗಮ್ಮತ್ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮಟ್ಟು ಬೇತೆ ಬೇತೆ ಗೊಬ್ಬಲು ಗುಮನವೈತುದಂಡು. ಈ ಸರ್ತಿ ಜಿಲ್ಲೆ ಒಡಿಪು ಜಿಲ್ಲೆ ಒತ್ತಂದೆ ಕೈತಲ್ದ ಮಾತಾ ಜಿಲ್ಲೆಡ್ಲ ಭಾರಿ ಬರ್ಸವೈದಂಡು. ಬರ್ಸದ ಗೌಜದ ನಡುಟು ಒಡಿಪು ಜಿಲ್ಲೆಡೊಂಜಿ ಗೌಜಿ ಅಲಿವೂರುದ ಕಂಡುಡು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಅಟ್ಟಣೆದಿತ್ತಂಡು. ಪಾಕದ ನೋಡಿಂಚ ಬತ್ತಿನ ಬರ್ಸುಗು ಚಳಿ ಕಟ್ಟದು ಪೋತುಂಡು. ಆಂಡಲ ಎಲ್ಯ ಮಲ್ಯ ಮಾತ ಕೆಸರ ಕಂಡುಗು ಜತದು ಬೇತೆ ಬೇತೆ ಗೊಬ್ಬುಲೆಡು ಪಾಲ್ಪಡೆದಿತ್ತರು. ಬೆನ್ನಿ ಸಾಗಲಿ ಮಲ್ಪಂದಿ ಖಾಲಿ ಕಂಡಲೆಡು ಗೊಬ್ಬು ಜೋರಾದಿತ್ತಂಡು. ಕಾರ್ಯಕ್ರಮ ದೀವನ್ನೇಟುವರಿ ರಾಜೇಶ್ ಶೆಟ್ಟಿ ಈ ಬಗೆಟ್ ಸುದ್ದಿ ಮಾಧ್ಯಮ ಮುಖಪಾತಿರಿಯರು. ಕೆಸರ ಕಂಡುಡು ಅಂಜು ಪೊಂಜು ಜೋಕುಲು ಜವನ ಜವಂದಿಯರು ಕೈಕಾರ್ ಮೇಳ್ದು ಕೆಸರು ಮೆತ್ತವಂಡ್ಯರು. ಕೆಸರಡು ಕಾರ್ ತಾರಂಡಲ ಲಕ್ಕದ ಬಲಿಪನ ಪೊರ್ಲು ಪಂತೊಡು ತೂವಲಿ ತಿಲಿಕೆ ನಲಿಕೆ ನಾಚಿಕೆ ಇಂಚ ಪ್ರತಿಯೊಂದು ಇಸೇ ಸಲ ಕೆಸರ ಕಂಡುಡು ತೋಚಿದು ಬತ್ತಂಡು. ಒಂದು ಎಂಜಾಂದು ಗೊತ್ತಿತ್ತು ಖಾಲಿ ಪಂತೆ ಮೊಬೈಲ್ನ ಸೆಲ್ಫಿ ಫೋಟೋಡು ಕ್ಯಾನೆಟ್ ಮೊಬೈಲ್ ಕೂಡ ಫೋಟೋ ತೋಂದಿತ್ತು ತೂನ ಬಾರಿ ಖುಷಿ ಅದು ಯಾನ್ ಒಂದಿನ ಬರೋಡು ಅಂಚ ಬೊಕ್ಕ ಈ ಟೈಮ್ ಕಂಡ ಮನೆ ಇಂಚಿನ ಇಂಚಿನ ತಾರೆ ಕೆಸರು ಗದ್ದೆ ಯಾಕಾದ್ರೆ ಸ್ಪೆಷಲ್ ಬತ್ತೆ ತೂಯೆ ಕೆಸರು ಗದ್ದೆ ಪಂಡ ಇಂಜಾ ಬಂದು ಗೊತ್ತಿತ್ತು ಖಾಲಿ ಕೇಂದಿತ್ತು ಬೊಕ್ಕ ಮೂಲ ಬಣ್ಣ ಗೊತ್ತಂದು ಕೆಸರು ಗದ್ದೆ ಪಂಡ ಇಂಚಿನ ಈ ಕೆಸರು ಬಂಡ ನಮ್ಮ ಮೈಕ್ ಗಂಧ ನರಕ ಹಾಪುಂಡು ಮಾತ್ರ ಮೂಲ ಬತ್ತೆ ಗೊತ್ತಂಡು ನರಕ ಹಾಪುಜಿ ಎಂಜಾಯ್ ಬರ್ಪುಂಡು ಬೊಕ್ಕ ಈ ಜನ ಸೇರ್ದು ಒಗ್ಗಾಟು ಅದು ಮಲ್ಪನ ಪ್ರೋಗ್ರಾಮ್ ಭಾರಿ ಖುಷಿ ಆಯ್ತು.